Hey guys, welcome back to my YouTube channel Shravi Vlogs. ಮಾತೆರೆಗ್ಲ ಗಣೇಶ ಚತುರ್ಥಿ ಪರ್ಬದ ಶುಭಾಶಯ. ಮಾತೆರ್ನೆಲ್ಲ ಎಂಚ ಪರ್ಬ ಸೆಲೆಬ್ರೇಟ್ ಮಂತಂದುಲ್ಲಾರು ಎಂಕಲ್ಲ ಎಲ್ಲೆಡೆ ಸೆಲೆಬ್ರೇಟ್ ಮಂತಂದುಲ್ಲ. ನನ್ನ ದೇವಸ್ಥಾನ ಪೋಯರಂಡು ಪಕ್ಕ ನಂಜಿ ಫೇವ್ರೆಟ್ ಪ್ಲೇಸ್ ಓಪಂಡ ಯಾನ್ LKG ಹಿಡ್ದು 10th ಸ್ಟ್ಯಾಂಡರ್ಡ್ ಮುಟ್ಟ ಕಲ್ತಿನ ಸ್ಕೂಲು ಪೋಯರಂಡು ಮಸ್ತ್ ಟೈಮ್ ಅಂಡ್ ಯಾನಿನ್ನ ಓಲ್ಡ್ ಸ್ಕೂಲಿಗೆ ಪೋಯಂದೆ ಆಯ್ಪಂಡೆ ಯಾನ್ ಹಾಸ್ಟೆಲ್ ಇತ್ತಾಯ್ತಾ ಅಂಚ ಒಂಚಿ 2 ದಿನಕ್ಕೆ ಯಾನಿಲ್ಲ ಬಂದಿತ್ತು ಅಪ್ಪಾಗ ಟೈಮ ಒಂದಿಜ್ಜನ್ ಪೋಯಾರೆ ಸ್ಕೂಲಿಗೆ ಅಂಚ ಇತ್ತೆ ಟೈಮ್ ಆತಂಡು ಬೊಕ್ಕ ಇನ್ನು ಗಣೇಶ ಚತುರ್ಥಿಲ ಬೊಕ್ಕ ಶಾಲೆಡೆಂತೂ ಗಣೇಶನ್ ದೀಪೇರು ಅಂಚ ಗಣೇಶಂತೂ ಇಲೆಕಲ್ಲ ಅಂಡು ಬೊಕ್ಕ ಶಾಲೆಗೆ ಪೋಯ್ಲೆಕಲ್ಲ ಅಂಡು ಬಂದು ಇನಿ ಪೋಂದುಲ್ಲಾಡೆಗೆ ಬೊಕ್ಕ ದೇವಸ್ಥಾನ ಕೋರಿದ ಸೌಂಡ್ ಬೊಕ್ಕ ದೇವಸ್ಥಾನಗಳ ಪೋಯರಂಡು ಅಂಚನೆ ಇಂಕಲ್ನ ಇಲ್ಲಾಡೆ ಎಂಚ ಸೆಲೆಬ್ರೇಟ್ ಮನ್ಪ ಗಣೇಶ ಚತುರ್ಥಿಂದು ನಿಕ್ಲೆಗೆ ತೋಜಾವೆ ನಿಕ್ಕಲ್ನ ಇಲ್ಲಾಡೆ ಎಂಚ ಸೆಲೆಬ್ರೇಟ್ ಮನ್ಪರಂದು ಕಮೆಂಟ್ಸ್ ಇಡು ಪಲ್ಲೆ ಓಕೆ ಅಂಚನ ಇತ್ತೆ ಗಣಪತಿಗೆ ದಿಯರೆ ಬಂದು ಚೀಪೆದ ಅಪ್ಪ ಮಂತೊಂದುಲ್ಲೆ ನಾನು ಅವಿಕ ಚೂರು ಎಳ್ಳುಲ ಪಾಡುವೆ ಕುಲಿತ್ತೆ ಎಂಕಲ್ನ ಊರ್ದ ದೇವಸ್ಥಾನ ನೆಟ್ಟನಿಗೆ ಮಹಾಲಿಂಗೇಶ್ವರ ದೇವಸ್ಥಾನ ಪೊಂದುಲ್ಲ ಅವು ವೀಡಿಯೋ ನಿಕ್ಲೆಗೆ ಪಾಡ್ದೆ ತೂಲೆ ಅಲ್ಪ ದೇವಸ್ಥಾನದ ಅಂಚ ಇತ್ತ ಎಂಕಲ್ನ ತೋಟಡೆ ಅದು ಪೋಂದಿಲ್ಲ ಆ ದೇವಸ್ಥಾನ ತೋಟಡೆ ಅದು ಪೋಂಡ ಕೈತಲ್ಲ ಪುಂಡ ಅಂಚ ಚ ತುಕ ಅಲ್ಪಲ ಗಣೇಶಪುರ ದೀಪೇರು ಇತ್ತ ಎಂಕಲ್ ತೋಡು ಪುರ ದಾಟದು ಪೋಡು ಅಂಚ ತೋಡುಡೆ ಪೋಂದಿಲ್ಲ ಮಲ್ಲ ನೀರಿಜ್ಜಿ ತೋಡಿಗೆ ಹೋಗಲಿ ಸಿಯಾಪನ್ ತೋಡಿದ ತೋಡು ದಾಟದ ಕೂಡ ತೋಟಾಗ ಪೂರ ಪೋದು ಒಲೆ ಬಲ್ಲೆ ಬರ್ತಂದು ಪೋಂದಿಲ್ಲ ಬಲ್ಲೆ ತೋಟ ಬರ್ತುಂಡು
ದೇವಸ್ಥಾನ ಇರ್ತಿಕ್ವೆ ಪೊಯ್ ಬಲೆ ದೇವಸ್ಥಾನಡ್ ಮಸ್ತ್ ರಶ್ ಇತ್ತು ಅಂಚ ಸರಿ ವೀಡಿಯೋ ಮನ್ಪೆರ್ಲ ಆಯ್ಜಿ ಬೊಕ ಎಂಕುಲು ಪೋನಗಲ ಒಂಚೂರು ಲೇಟ್ ಆದಿತ್ತು ಅಂಚ. ತುಲೆ ನಮ್ಮ ಊರ್ದ ದೇವಸ್ಥಾನದ ಗಣಪತಿ. ನಾನು ಮುಳ್ಳೇರಿಯಾಗ ಹೋಗುದಿಲ್ಲ. ನೆಕ್ಸ್ಟ್ ಪ್ರಯಾಣ ಎನ್ನ ಶಾಲೆದ ಕಡೆಗೆ ನಾನು ಮಲಗೋದು. ಎಂಕುಲೆನ್ನ ಶಾಲೆಗೆ ಬತ್ತ ತುಲೆ ಎಂಕುಲ ಶಾಲೆದ ಗಣಪತಿ ಆರು ಮಲ್ಪಕಾಜಿನ ವರ್ಷ ಮುಲ್ಪ ಗಣೇಶೋತ್ಸವ ಮಸ್ತ್ ಗ್ರ್ಯಾಂಡ್ ಮನ್ಪುವೆರ್. ಮುಲ್ಪ ಮೂಜಿ ದಿನ ದೀತೆರ್ ಗಣಪತಿ ಮಸ್ತ್ ಗ್ರ್ಯಾಂಡ್ ಮನ್ಪುವೆರ್ ಮಾತ್ರ. ಎಂಕುಲು ಬಂದಾಗ ಮುಲ್ಪ ಯಕ್ಷಗಾನ ತಾಳಮದ್ದಲೆ ಆದಿತ್ತು. ಯಕ್ಷಗಾನ ಟಿ ವಿ ಬರ್ಪುಂಡು ತೂಯಿನ ಮಸ್ತ್ ಜನಲ ಇತ್ತೆರ್. ಇತ್ತೆ ನಮ್ಮ ಎನ್ನ ಶಾಲೆದೊಲೈ ಬತ್ತ ಮಸ್ತ್ ಟೈಮ್ ಆದಿತ್ತಂದು ಬರಂದೆ. ಇತ್ತೆ ಮಸ್ತ್ ಚೇಂಜ್ ಆತಂದು ಪಂಡ ಈತ್ ಪೂರ ಇಜ್ಜಾಂಡೆ ಎಂಕುಲಿಪ್ಪುನಗ ಇತ್ತೆ ಮುಲ್ಪ ತೋಜುಂಡತೆ ಅವು ಪೂರ ಬೊಕ್ಕ ಸೇರ್ಸಾಯ್ನಿ ಮಸ್ತ್ ಚೇಂಜ್ ಆದಿತ್ತಂದು ಒಂದು ಪೂರ ಇತ್ತು ಎಂಕುಲು ಇಪ್ಪುನಗ. ಮುಲ್ಪ ಪೂರ ಪೋನಾಗ ದುಂಬುದ ಸ್ಕೂಲ್ ಡೇಸ್ ಪೂರ ನೆನಪಾಪುಂಡು. ಮಸ್ತ್ ಮೆಮೊರೀಸ್ ಉಂಡು ನೆಟ್ಟೆ ಎನ್ನುನಗನೇ ಒಂಥರ ಖುಷಿ ಆಪುಂಡು. ಇಂದು ಪೂರ ಎಂಕಲ್ ಇತ್ತಿನ ಕ್ಲಾಸಸ್ಂದೆ 10th ಮುಟ್ಟ ಈ ಕ್ಲಾಸಲ್ಲಿ ಇತ್ತು ಎಂಕುಲು 10th ಇತ್ತೆ ಒಂದು 2nd ಸ್ಟ್ಯಾಂಡರ್ಡ್ ಆತಂದು. ಇಡೆ ಮುಟ್ಟ ಎಂಕುಲು ಇಪ್ಪುನಗ ಇತ್ತಂದು ಆದಿತ್ತಂದು ಬೊಕ್ಕ ಪೂರ ಎಂಕುಲು ಪೋಯ್ ಬೊಕ್ಕ ಆಯ್ನು. ಈ ಕ್ಲಾಸ್ ಇರ್ತಿದ್ದಾರೆ ಶೋಕ ಕ್ಲಾಸ್ ಒಂದು 9th ಸ್ಟ್ಯಾಂಡರ್ಡ್ ಎಂಕುಲು ಪೂರ ಇಪ್ಪುನಾಗ ಈ ಕ್ಲಾಸ್ ಪೂರ ಇದ್ದಾನೆ ಪೂರ ಕೂತಿತ್ತು ಪಗಲ ಶೋಕ ಪೂರ ಸೇರ್ಸಾದ ಫುಲ್ ಸ್ಕೂಲೇ ಚೇಂಜ್ ತೋಚುನೆ ಎಂಕ್ ಅಂಚು ಸೈಡ್ ಪೂರ ಒಂದು ಪೂರ ಇತ್ತು ಜಾರ್ ಬಂಡಿ ಪೂರ ಅವು ಪೂರ ಓದ್ಲಿಕ್ಕೆ. ಹಿಂದೆ ಎಂಕಲ ಶಾಲೆದ ಹಾಲ್ ಗಣೇಶ್ ಕಲಾಮಂದಿರ ಬಂದು ಅಲ್ಪ ಗಣೇಶಂದು ಇದಿತ್ತಿರುತ್ತೆ ಅಲ್ಪನೇ ಅಲ್ಪ ಇತ್ತೆ ಒಂದು ಭರತನಾಟ್ಯ ಒಂದು ಇತ್ತಂದು. ಇತ್ತೆ ಎಂಕುಲು ಕುಡೊಂಜಿ ಗಣೇಶ ಅಂತೂ ಎರ ಬತ್ತ ಒಂದೆಂಕಲ ಊರ್ದಲ್ಪನೆ ಒಂಜಿ ಭಜನಾ ಮಂದಿರಡು ಅಲ್ಪ ಎನ್ನ ಅಮ್ಮನಕಲ ಭಜನೆ ಇತ್ತಂಡು ಅಮ್ಮನ ಭಜನಾ ಸಂಘದ ಅಂಚೈತೆ ಅಮ್ಮನಕಲ ಭಜನೆ ಆವೊಂದುಂಡು ತುಲೆ.
ದೇವಸ್ಥಾನ ಪೂರ ಪೋದು ಎನ್ನ ಓಲ್ಡ್ ಸ್ಕೂಲಿಗೆ ಪೂರ ಪೋದು ಗಣೇಶನ್ ಪೂರ ತೂದು ಇತ್ತೆ ಬರ್ತಾರೆ ಇಲ್ಲದು ಇತ್ತೆ ಗಂಟೆ ಪತ್ತೊಂಜಾಂಡು ಅಮ್ಮನಕಲ ಭಜನೆ ಇತ್ತು ಒಂಜಿರಿ ಕೂಡ ಅಂಚ ಲೇಟ್ ಆಯಿ ಅಲ್ಪ ರಂಗ ಪೂಜೆ ಪೂರ ಇತ್ತು ಮಕ್ಕ ಮನಸಾದು ಇತ್ತೆ ಬರ್ತಾರೆ ಇಲ್ಲದು ಇಂಚ ಇನ್ನಿತ್ತ ಎಂಕಲ್ನ ಚೌತಿ ಇಂಚ ಅಂದು ನಿಕ್ಕಲ್ನ ಇಲ್ಲಾಡೆ ಎಂಚ ಸೆಲೆಬ್ರೇಟ್ ಮಾಡ್ತಾರೆ ಅಂದರೆ ಕಮೆಂಟ್ಸ್ ಇರ್ಪನ್ಲೆ ಅಂಚನೆ ಈ ವಿಡಿಯೋನ ನಾನು ಇಡೆಗೆ ಏನು ಮಾಡ್ತಾನಲ್ಲೇ ತಾದ ಮನ್ಪೊಡೊಂದು ಗೊತ್ತುಂಡತ ನಿಕ್ಲೇಕ್ ಪನೋಡು ಮಿಚ್ಚಿ ಅಂಡೆಲ್ಲ ಕನಕ ಲೈಕ್ ಮನ್ಪೊಡು ಶೇರ್ ಮನ್ಪೊಡು ಸಬ್ಸ್ಕ್ರೈಬ್ ಮನ್ಪೊಡು ಚ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕ ಅರೆ ಬಿಟ್ಟ ಬಾಯ್.